ಇತ್ತೆ ತುಳು ಭಾಷೆ ಸಂಸ್ಕೃತಿದ ಪ್ರಚಾರ ಮಸ್ತ್ ಆವಂದುಂಡು. ತುಳು ಅಕಾಡೆಮಿಲ ಈ ಕೆಲಸ ಮಲ್ತೊಂದುಂಡು. ದೇಶ ವಿದೇಶಡು ಈ ಭಾಷೆದ ಒಂದು ಪೊರ್ಲು ಪೊಲಿಕೆನು ಅಲ್ತ ಜನಕುಲು ದಿರ್ತು ಪತ್ತಿನ ಒಂಜಿ ಕಾಲಲ ಬರ್ತದೆ. ಕರಿ ವರ್ಷ ದುಬೈಡ್ ವಿಶ್ವಮಟ್ಟದ ಒಂಜಿ ತುಳು ಸಮ್ಮೇಳನ ಮಲ್ತದು ಅಲ್ತ ತುಳುದೇರು ಒಂದು ಋಣ ಸಂದಾಯದಂತ ಈ ಭಾಷೆಗೆ ಪ್ರೀತಿ ಮಲ್ತೇವೆ. ಇದಕ್ಕೆ ಮಾತ್ರ ಕಾರಣದಾದ ಪಂಡ ಒಂದು ಪ್ರಚಾರ ಮಾಧ್ಯಮ ಮುಖ್ಯ. ಪ್ರಚಾರ ಮಾಧ್ಯಮಡು ಪತ್ರಿಕೆಗಳ ಮುಖ್ಯ, ಭಾರಿ ಮಹತ್ವದವು. ತುಳು ಟೈಮ್ಸ್ ಆಫ್ ಕುಡ್ಲ ತುಳು ಪತ್ರಿಕೆ, ಅವು ತುಳು ಭಾಷೆ ತುಳು ಸಂಸ್ಕೃತಿ ನೆಕ್ಕೇ ಒಂದು ಪ್ರತ್ಯೇಕವಾದ ಅವೇನು ದಿರ್ತು ಪತ್ತಿನ ಕೆಲಸ ಈತು ವರ್ಷ ಅವು ಮಲ್ತೊಂದು ಮಾತೆಗಳು ಗೊತ್ತೊಂದು ಇದೊಂದೇ ಹುಳ್ಳೆ ಅಂಡ ನಮಡ್ ದುಂಬು ಮಾತ ತುಳು ಪತ್ರಿಕೆಗೆ ಇತ್ತಿನವು ಇತ್ತೆ ಬಾಳಿಕೆ ಬತ್ತಜಿ ಭಾರಿ ದುಃಖರು ಈ ಸಂಗತಿ ಪರಡಾಪು ಲೆಕ್ಕ ಕಾರಣ ಜನಬಲ ಮತ್ತು ಧನಬಲ ದಾಂತಿನ ಇತ್ತೆ ನಂಗೆ ಆ ಪರಿಸ್ಥಿತಿ ಖಂಡಿತ ಬರಬಲ್ಲೆ. ಒಂದು ಪತ್ರಿಕೆ ಉಂಡು ನಮ್ಮಡ, ಆ ಪತ್ರಿಕೆಗೆ ನಮ್ಮ ಸಹಕಾರ ಸಹಾಯ ಪ್ರೋತ್ಸಾಹ ಈ ಮೂಜನ್ನ ನಮ್ಮ ಕೊದ್ದು ಅವೇನು ದುಂಬು ಕೊರಪಿನಕ ತುಳುವೇರಿ ಒಂದು ಕರ್ತವ್ಯದಂತ ಒಂದೇನು ಪಾಲನೆ ಮಾಡ್ಬೋದು. ಕೆಲವು ಸರ್ತಿ ತುಳುಕು ಸರ್ಕಾರ ಮಾನ್ಯತೆ ಕೊರ್ತುಜಿ ನಮ್ಮ ಪಂಪ ಬೇತೆ ಬೇತೆ ಭಾಷೆಲೆ ಕೊರ್ತುಳು ಕಡಾಮದ ಭಾಷೆಲೆ ಕೊರ್ತುಳು ಆಂಡ ನಮ್ಮ ಪ್ರಯತ್ನ ನಮ್ಮ ಖಂಡಿತ ಗುರಿಯರೇ ಬಲ್ಲಿ. ಕೆಲವು ಸರ್ತಿ ದಾದಾಪುನ್ ಪಂಡ ತುಳು ಭಾಷೆಯಲ್ಲಿ ದಿರ್ತು ಪತ್ತನಾಗ ತುಳುವೇರಿ ಬೇತೆ ಭಾಷೆಗೆ ತೊಂದರೆ ಹಾಕುದು ಅನ್ಯಾಯ ಹಾಕುದು ಖಂಡಿತ ಒಂದು ತಪ್ಪು ಅಭಿಪ್ರಾಯ ಖಂಡಿತ ಆಗದು. ದಾಯ ಪಂಡ ತುಳುನಾಡು ಒಂಜಿ ಸೌಹಾರ್ದತೆಗೆ ಪುದರ್ಪೋಯಿನ ಈ ಮಣ್ಣು ಏರೇ ಆವಡು ವಾ ಭಾಷೆದ ಕುಲೇ ಆವಡು ಎದುರು ತಿಕ್ಕನಾಗ ಎಂಚ ಉಳ್ಳಾರೆ ಪಂಡದು ಕೇನ ಒಂದು ಪೊರ್ಲತ್ತೆ ಮಾತ ಸಂಗತಿ ನಮಗೆಂತೊಂದು ಒಂದು ಪತ್ರಿಕೆಯನ್ನು ದೀರ್ಘಕಾಲ ಶಾಶ್ವತವಾದ ಪರಿಪು ಲೆಕ್ಕ ಮಾತಾಡುವ ಪ್ರಯತ್ನ ಮಾಡಿಕೊಂಡು ನಾನು ಈ ಮೂಲಕ ವಿನಂತಿ ಮಾಡ್ತೇನೆ.